ಇಂಕೊಂಜಿ ಪಂಡ್ರೆ. ಪಲ್ಲೆ ಪಲ್ಲೆ. ಫುಲ್ ಮಂಜಲ್ ಮಂಜಲ್ ಜತ್ತೊಂದುಂಡಿ ಇತ್ತೆ. ಈತ ಹೊರ್ತು ಬಾರಿ ಪಟಾಕಿ ಬಿಡ ಹೋಯ್ತೇರು. ಇತ್ತೆ ಪಟಾಕಿ ಚಂಡಿ ಆಡ್ದು ಈಡ ಮುಟ್ಟ ಒಬ್ಬಂಟಿ ಆದಿತ್ತೀರು. ನನ್ನ ಜಂಟಿ ಆಯೋಗದೊಂದಿಗೆ ಸುಖ ಸಂಸಾರ. ಯಾವತ್ತು ಅವು ಸೌಂಡ್ ಬೇತೆ. ಹಾಯ್, ನಮಸ್ಕಾರ ಮಾಡ್ತಿರಲ್ಲ. Welcome back to our YouTube channel. ಮರಣಿದ ಮೆಹಂದಿದ ಶೂಟ್ ತಾವು ಇನ್ನಿತೆ ವೆಡ್ಡಿಂಗ್ ಅಂಚತೆ ಪೋಂದುಲ್ಲ. ಸದ್ಯಗು ಸೇಮ್ ಮರಣಿದ ಅಂಚಿನಿ ಬೀಚ್ ರೋಡ್ದು. ನಮ್ಮ ಅಂಬೇರು ಜಾಯ್ನ್ ಆಪೇರು ಪೃಥ್ವಿ. ಟೈಮು 6:50. ಚೂರು ಲೇಟ್ ಇಜ್ಜಿದನೆ ಯಾಪಲ ಬೇಗ ಪಾರೆ ಹಾಪುಂಡು. ಪುಲ್ಯ ಕಾಂಡೆ ಪುರ ಪಾರೆ ಹಾಪುಂಡು. ನನ್ನ ಪುಣ್ಯ ಚೂರು ಲೇಟ್ ಅದು ಕೊಂಡೆ ಯಾವುಂಡು. ಇಂಚ ತುಕ ಇಂಚ ಪುರ ಆಪುಂಡು. ಗೊಬ್ಬುನ ಪ್ರಯಾಣ ಗೊಬ್ಬೆರ ಆತಜಿ ಇತ್ತ ಹೊತ್ತು ಗೊಬ್ಬುನ ಅಲ್ಪ. ಅಲ್ಲೇ ಫಡ್ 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 ಫಡ್. ಅವು ಇರೇಗ ನಮ್ಮ ಪೈನ ಹೋಗಿದ್ದು. ಅವು ಯಾವತ್ತು ಅವು ಸೌಂಡ್ ಬೇತೆ. ಬೇರೆ ಬೇರೆ, ಅದಲ್ಲ ಅದಲ್ಲ, ಬೇರೆ ಬೇರೆ. ಫಡ್ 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 ಫಡ್. ಸ್ಟಾರ್ಟ್ ಸ್ಟಾರ್ಟ್ ಆಡು, ಸ್ಟಾರ್ಟ್ ಆಡು. ಶಾ ಅದೇ ನಮ್ಮ ಮದುವೆಯರು ಬರ್ಸ ಒಂಜಿ ಫೋಟೋ ಶೂಟ್ ಅದು ಬತ್ತ. ಪತ್ತ ನಿಮ್ಮ ಕಲೆಗೆ ದಾರೆ ಅಂದ್ರೆ ಅದಕ್ಕೆ ಬೇರೆ ಗೃಹಸ್ಥ ಜೀವನ ಕಲ್ತಿರ್ತೀರಿ. ಈಡ ಮುಟ್ಟ ಒಬ್ಬಂಟಿ ಆದಿತ್ತೀರು. ನನ್ನ ಜಂಟಿ ಆಯೋಗದೊಂದಿಗೆ ಸುಖ ಸಂಸಾರ. ಇಲ್ಲಿ ಖುಷಿ ಉಂಟು, ಒಂಜಿಗೆ ಟೆನ್ಷನ್ ಉಂಟು. Tension ಇರುದಿಲ್ಲ. ಅದು ಇನ್ನಿ ಮುಟ್ಟ ಇಂಚ ಲಾಕೊಂಡ್ ಸೀದಾ ಪೋಯಿತ್ತ. ನಾನು ಅಂಚೆ ರಾತ್ರಿ 5 ಗಂಟೆಗೆ ಬರೋಯ್ತ. ಮೆಂತದ ಬೋಡು. ನನ್ನ ನನ್ನ ಅಂಚಾಬ್ಜಿ ಫೋನು. ಒಲ್ಲರೆ. 10 ನಿಮಿಷ, 10 ನಿಮಿಷ. ನಮ್ಮೊಟ್ಟಿಗಿತ್ತೆ ನಮ್ಮ ಅದಲ್ಲೇ ಯಾರು ಪಾತ್ರ ಮಾತ್ರ ಭಾರಿ ಕಮ್ಮಿ, ಭಾರಿ ನಾಚಿಕೆದ ಸ್ವಭಾವದವರು ಅವರು. ಅರೆಗೆ ಆ್ಯಕ್ಚುಲಿ ಯಾರು ಫೋಟೋಗ್ರಾಫರ್ ಅರೆಗೆ ಆರನೇ ಫೋಟೋ ಶೂಟ್ಗೆ ಸಪ್ರೇಟ್ ಜನ ನಿಂತೇನೆ ಅವರು. ಅಂಜೆ ಅವರ ಪೋಸ್ಟ್ ಬರೋ ನಿಪ್ಪುಡು ನಾನೇ ಪಾತಿರ ಜನ ಇದ್ದೇನೆ. ಮಗರುಜ ಪಾತ್ರಲೈತೆ ಪುರ್ತಾದಲ್ಲ ಲಕ್ಕುನ ಅಂದಾಜು ಉಂಡು ಅವಕ್ಲು ಎಂಚಿನೆ. ಒಳ್ಳೆ ಒಳ್ಳೆ. ಓಲು ಓಲು ಓಲು. ಇದು ದತ್ತೆ ತಂಡು ಒಂದಕ್ಕೆ ಒಂದು ಫ್ರೀ. ಒಂದು ಕೊಂಡರೆ ಒಂದು ಉಚಿತ ಮಾನ್ಸೂನ್. ನೀನು ವೈರಲ್ ಅಂತ. ಅಶೋಕನ ಅಶೋಕನ ಅನ್ನದಾತಿರಿ ಅಶೋಕನ್ನೇ ನಮ್ಮ. ಐಟಮ್. ಐಟಮ್ ಗೊತ್ತು, ಅಂಗಡಿ ಬಳಿ ಮುಂಚೆಗೆ. ಮೈಕ್ ಮೈಕ್ ಅದಕ್ಕೆ. ಉಸ್ಮಾನ್ ಗ್ಯಾರೇಜ್ ಗ್ಯಾರೇಜ್ ಲೈಟ್ ಹೋಗ್ತಿದೆ. ಈ ಜನ ಮನಸ್ಸು ಚೂರು ಅರ್ಜೆಂಟ್ ಎಂಕ್ ಬಡ ಒಂದಿಜ್ಜಿ. ಈ ಜನಕ್ಕೆ ಬಡ ಒಂದು ಇದ್ದಾನೆ. ಮದಿಮಲ್ಲ ಮದಿಮ್ಮೆಲ್ಲ ಒಂದು ಕಾರ್ದಿಕ್ಕೇರು ಬರೋದು ಬರ್ತಲ್ಲ ಬರೋದೊಂದು ಕಾರ್ದಿಕ್ ಕೊಡೊಂದು ಇಜ್ಜಿ. ಎಟ್ಟೆ ಚಂಡಿ ಆಪುಣ ಅಂದು. ದಾಯ ಪೊಡಿ ಅಪ್ಪನು ಪ್ರಣೀತ್ ಪಲ್ಲೆ ಪಲ್ಲೆ ಪೊಡಿ ದಾಯ ನಿಮಗೆ. ಓಬಿಯೇ. ಆರೆ ಈತ ಹೊರ್ತು ಬಾರಿ ಪಟಾಕಿ ಬಿಡ ಹೋಯ್ತೇರು. ಇತ್ತೆ ಪಟಾಕಿ ಚಂಡಿ ಆಡ್ದು ಕ್ಯಾಮರಾ ಕತ್ಲಿಗೆ ಉಸ್ಕು ಡಮ್ಮಿ ಪುನಃ ಮಾತಾಡ್ಲಿ. ನಾಚಿ ಅವು ಮತ್ತೆ ಇತ್ತಾರೆ ಬತ್ತು ತುಳುನಾಡು ಬತ್ತು 5 ವರ್ಷ ಆಯ್ನ. ಉಪ್ಪು ಕೊಡ್ಬಿತ್ತೇರು. ನೇಪಾಳ. ಅಂಚಾಲ ಜರ್ರದು ಒಂಡೆ. ಬಡಪುಜಿ ಬಡಪುಜಿ ಬನ್ನದಲ್ಲಿ. ಪ್ರಜ್ವಲಣ್ಣ, ಪ್ರಜ್ವಲ. ಅಜಲ್ ಬೈ. ಪ್ರಜ್ವಲಣ್ಣ, ಓ ಅಣ್ಣ ಚೂರು. ಪ್ರಜ್ವಲಣ್ಣ. ಐತೆ ಬಡಪನ. ಹೋಯ್ತು. ತಪ್ಪದ ತಮ್ಮ ಇದು ಬೇರೆ ವಿಡಿಯೋ. ಆರು ಪಾಪ ಬಾಲೆ ನಲ್ಲ ಓ ಅಂಬೆಗಾಲು ಹಿಡ್ದು ಒಂದು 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 ನೆನತೊಂದೇರು ಅಂಡ ಇಂದು ಈ ಬುಳೆದು ಇಂದು ಕೇರಿ ಬೋದು ಬೋರಿ ಹತ್ತಿರ ಏರೇ ಗೊತ್ತು. ಕೇರಿ ಮನಿ ಪೂಜೆ. ಕೇರಿ ಚಪ್ಪೆ ಆಗ್ತದೆ. ಪಾತಿರ್ಲಿ, ರೆಕಾರ್ಡ್ ಕೊಡ್ತೀವಿ ಈತನೈತಿ. ಇಂಕೊಂಚ ಪಂಡ್ರೆ. ಪಲ್ಲೆ ಪಲ್ಲೆ. ಅವು ಇತ್ತನಿಗೆ ಬಂದು. ಆ ತೂಲೆಗೆ ಏತೊಂಜಿ ಪಾಪ ತುಲೆಗಿತ್ತೆ. ಕೈತುಲಿ. ಅದೇ ವೈಬ್ರೇಷನ್ ಒಂದೊಂದ. ಕೇರಿ ಇಂಟ್ರೋವರ್ಟ್. ಅಲ್ಲ, ಅದೇ ತಗೋಸ್ತಿದ್ಲಿ. ಅದು ನಿಂತಿದ್ದಾನೆ ನಾರಿ ಕುದಿಕೆ ಮತ್ತೊಮ್ಮೆ. ಆಯ್ತ ಬಗ್ಗೆ ಒಂಚೂರು ಪಲ್ಲೆ. ನಾವು ಕುದಿಕ್ಕೆ ಅನ್ನ ಸಿಂಹತ್ತು. ಕೆಟ್ಟವಳು. ಅಲ್ಪ ಕಾಟದಡೆ ಪೋಯಿನಿ ಹೋದ್ ಬನ್ಯಾರು ನನ್ನ ಕಣ್ಣಲ್ಲಿ ಏನ್ ಕಾಣ್ತಾ ಇದೆ ಅದು ನಾಯ್ದ ಚಿತ್ರವಾಗಿ. ಏ ಸತ್ಯ ಎಂತದು ಕಂತ್ರಿನೇ ಮಾತ್ರ. ಕನ್ನಡದ ಕನ್ನಡದ ಬಾರ್ದು. ಧ್ವಜಿ ಕಾಟನ ಮಾತ್ರ. ಆಯ್ತು ಎದುರು ಬಲ್ಲೆ ಬಲ್ಲೆ. ಓಕೆ ಬಲ್ಲೆ. They ಜಾಸ್ತಿ ಇಲ್ಪೋಡು ತರವೇನ ಬರ ಪಲ್ಲೆ ಪಾತಿರ್ಲಿ ಬಾ. ಟಾಪಿಕ್. ಹಾಂ ಪಲ್ಲೆ. ಅಲ್ಲಿ ಮದ್ಮೇರು ಅನ್ಸೊಂತೊಳ್ಳಿರಿ. ನಮ್ಮ ತಿಳಿದಿದ್ದೇವೆ ಲಾಗ್ ಅಂತ. ಅಂದೇ ಮದ್ಮೇರು ಅನ್ಸಂತ ಅನ್ಸಲ್ಲ ಅಂತ ಅಂತ. ಇತ್ತೆ ಫೈನಲಿ ವೆಡ್ಡಿಂಗ್ ಪೂರ ಮುಗಿಂದು ಜೋರು ಬರ್ಸ ಬರೋನುಂಟು. ಅಶೋಕನ್ನಿ ಅಶೋಕನ್ನಿ ಕಪ್ಪಲ್ ತಪ್ಪರ. ಕೈ ತೋಜಲಿ, ಕೈ ತೋಜಲಿ, ಕೈ ತೋಜಲಿ. ಅಲ್ಲಿ ಮುಲ್ಪ ಇತ್ತು, ನಾವು ಮುಂದೆ ಇತ್ತು. ಓಕೆ ಬಾಯ್, ನೆಕ್ಸ್ಟ್ ಸಿಕ್ಕುದ. ಬಾಯ್ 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 ಬಾಯ್. మీరు అన్నదాతరు నిత్త అన్నదాతరు. బాయ్ బాయ్ బాయ్. ಫೇಸ್ತುಲೆ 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 ತೆಲಿಪುಲೆ ತೆಲಿಪುಲೆ. ನೆನವೆಚ್ಚ ನೆನವೆಚ್ಚ. ಯಾರೋ ಯಾರೋ ಗೀಚಿ ಹೋದ ಅತ್ತೆ. ನಾನು ಎಂತ ಇಲ್ಲ ಗೆತ್ತ ಚೆನ್ನಿ ಅಲ್ಲ ತೊಂದರೆ ಜಿಂದು ಬಚ್ಚರಾಜ ಅದ ಬರ್ತೀನಿ. ಹಾಂ ಬಚ್ಚರಾಜ ತೊಂದ್ರೆ. ಕಾರ್ ಬತ್ತಾಂಡತೆ ಕಡೆ. ಅವ್ರು ಎಲ್ಲಿರು ಪೊನ್ನಾಗ ಬಾರಿ. ಪ್ರಜಲ ಕಡೆ ಕೈಗೊರ್ನಾಗ ಭಾರಿ ಖುಷಿ ಅಣ್ಣ ಕ್ಲೋರ ಬಿದ್ದಾಡು ಬೇರೆ ಎಂದು. ಹ್ಯಾಪಿ ಮ್ಯಾರಿಡ್ ಲೈಫ್, ಒಳ್ಳೆದಾಗ್ಲಿ. ನನ್ನ ಒಂದು ಬರೋಣ ಬಂದರು ಬಾವು ಬಂದರು. ಈರಂಚಂಡ್ರೆ ರತ್ತಿಗೆ ಬಂದರು ಬಂದ್ರೆ. ನಿಕ್ಲೆಗೆ ಬಾವಿ. ಓ. ಲಾಗ್ ಕೊಡಿ. ಎಂಚ ಎಂಚ ಒಂಜಿ ಅಭಿಪ್ರಾಯ ಇಲ್ಲಡಿ? ಪೋಸ್ they ಬರಡೆ ಇಂಕೋ. ಫುಲ್ ಮಂಜಲ್ ಮಂಜಲ್ ಜತ್ತೊಂದು ಇತ್ತೆ. ಅರೆ ಖುಷಿ ಇರುತ್ತೆ ಅವರ ಪೃಥ್ವಿ ವೈದ್ಯರು ಎಲ್ಲ. ನಾನು ಬಂದೆ, ನಾನು ಬಂದೆ, ಪೃಥ್ವಿ ಬರಡು ಬಂದಿರ್ತೇನೆ. ಅರೆ ಖುಷಿ ಆಯ್ತು ಮಾರೆ, ಪೃಥ್ವಿ ವೈದ್ಯರು ಇಲ್ಲ. ಪೃಥ್ವಿ ಆರಿಜ್ಜಿ, ಪೃಥ್ವಿ ಬಣ್ಣ ಕಾರಣ ಮೋನೆ ಅರಲ್ನ ಪೆಟ್ಟೆ ಬೇತಿ ಅರಲ್ದನು. ಫಸ್ಟೇ ಬಂತಾನೆ. ಡಬಲ್ ಕೋಟ್ ಬಂದೆ. ಆರ್ ಫಸ್ಟ್ ಒಂದು ಉನ್ ಬಂದೆ ಅಂಚೆ ಒಂದೊಂದೇ ಡೌಟ್ ಯಾರ ಅಂಚೆ ಹೆಂಗ್ ಟೆನ್ಷನ್ ಅನ್ನ ಮಾರೆ. ಯಾನ್ ಐಕ ಮ್ಯಾಜಿಕ್ ಮೂಮೆಂಟ್ ಬರ್ತೀನಿ ಮಾಡ. 50,000 ಬರೋಟಿಗೆ. ಬಾಯ್ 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 ಮಾತಾಡಲ್ಲ. ಜೈ ಜೈ. ಬಾಯ್.